ಮದಿಮಾಲು ಲೋಲು ಮದಿಮಾಲು ಒಂದು ಕೆ ಜಿ ರೇಟ್ ಬರೀ 14 ಅದೇನಾ ಕರೆಕ್ಟ್ ಕೊರಲಿ ಮಕ್ಕಳ ಖಾಲಿ ರಡ್ಡು ತಿಂಗಳು ಕುಲ್ಲೆರ ಓಪನ್ ಆಯ್ತು ಪೂರ ಕ್ಲೀನ್ ಮಂತ್ ಬೋರ್ಡ್ ಬೊಕ ಮೂಲದ ಕೊಲ್ಪೆದ ಬೈಲು ಉತ್ತರ ಮೂಲದ ಬೆಳ್ತಂಗಡಿಯ ಇವತ್ತಿ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಭಯ್ಯ ಒಂದು ಬತ್ತನು ಪೂರ ರೆಡಿ ಆಗೋದಲ್ಲೇ ಮೂಲೊಂಜಿ ಜನ ಕತ್ತಿ ಕೊಟ್ಟೋದು ಅರೆ ಇತ್ತೆ ಮಧ್ಯಾಹ್ನ ಅಕ್ಕ ಬರ್ತೀನಿ ಇತ್ತ ಅವರು ನೆನ್ನೆ ಫುಲ್ ಅಲಕ್ಕ ಅಣ್ಣ ಪಯ ಪಂಜರಣ್ಣ ಹೋದಾರಕ್ಕ ಮರ್ತಾನೆ ಅಂತ ಅಂಚ ಮಾತ ಬಿನ್ನೇರು ಮಾತ ಬರೋದಲ್ಲೇರಿ ಕ್ಲೀನಿಂಗ್ ಮಾತ ಆಂಡು ಪಂಜಿ ಲಾಗ್ ಫುಲ್ ಆಂಡು ಅಪ್ಲೋಡ್ ಆಂಡು ಮೂಲು ಕ್ಲೀನಿಂಗ್ ಆವೊಂದುಂಡು ನಮ್ಮ ಜಾಲು ಮೊಕ್ಕ ಮೂಲ ಅಮ್ಮಿಯತ್ತಿಗೆ ಅರ್ಧ ಒಂದುಲ್ಲೇರಿ ಅಂಚ ಮಾತ ಬೇಲೆ ಪೂರ ಒಟ್ಟೊಟ್ಟಿಗೆ ಆವೊಂದುಂಡು ಅಂಚ ನನ್ನತ್ತ ಒಂಜಿ ಸಾಮಾನು ಕೊಂಚ ಲಿಸ್ಟ್ ಕೊಡ್ತಾರೆ ನಮ್ಮ ಅಂಚ ಅವೇನೊಂಜಿ ಕಣ ಎರೊಂಡು ಇತ್ತ ಪಿದಾಡ್ನು ಲಾಲ್ ಲಾಲ್ ಮದಿಮಾಲು ಲೋಲು ಮದಿಮಾಲು ಮೂಲು ಚೈತ್ರ వచ్చొందులేరు కాండ సురుమాలు తీరు నల్ల అత్తి వచ్చింది ఓకే అలా మే జోకులు వైదిని ఏతు జోకులు మే హాయ్ మంతనా బాబాకి ಬಾಬಾಗೆ ಹಾಯ್ ಮಂತಾನ ಹಾಯ್ ಬಾಬಾ ಅಮ್ಮೇರೋಲೇರು ಅಮ್ಮೇರಿ ಅಪ್ಪ ಎಲ್ಲಿದ್ದಾರೆ ಅವೆಂಚಿನ ಕಂಬಲಿಬರಿಯ ನಮ್ಮ ಕಂಬಲಿಬರಿಯನ್ನು ಹಿಡ್ಕೊಂಡು ಹೋಗ್ತಿದ್ದಾರೆ ನಮ್ಮ ತೂಲೆ ಮಾತು ತೂಲೆ ಕಂಬಲಿಬರಿ ತಂಬೋಪಿನಿ പള്ള കുറേ പോയാറുണ്ട് അപ്പം നമുക്ക് മീനാവടും മീനെല്ലാം കത്ത് എനിക്ക് ഡീലാവടപ്പാ ಎಲ್ಲದರಿಯಲ್ಲ ಎಲ್ಲ ಮೀನೊಂದು 2 kg ಕೊಡವ ಮೀನ್ ದೆಪ್ಪರ ವೈದ ಮೀನ್ Bangladesh, full Bangladesh. Fresh, urdana. Ada pan, kadal ladu. Oh, itu fresh, fresh. Ecer bang. Itu baru 1 kg. 1 kg ರೇಟ್ ಬರೀ 14 ಅದೇನಾ ಕರೆಕ್ಟ್ ಕೊರಲಿ ಕೆಂಪೈನ ಮಾಡು ಕೆಂಪು ಜಟ್ಟೆ ಅಂತ ನಾನು ಫ್ರೆಶ್ ಗಾಡಿಗೆಲ್ಲ ಕೊರಲಿ ತುರಡ್ಡೆ ಅಂತ ಕೊರಲಿ ಫ್ರೆಶ್ ಮಲ್ಲ ಮಾಡಿ ಸೋಕದ ಕೊರಲದ ಇಲ್ಲ ಯೂಟ್ಯೂಬ್ ಓಕೆ ನಮ್ಮ ಎಲ್ಲಾಗ ಪ್ರಿಪರೇಷನ್ಗೆ ಫುಲ್ಲು ಲೋಡ್ ಆದುಂಡು ಐಟಮ್ಸ್ ಲೋಡ್ ಆದು ಬರೋದುಂಡು ಅಂಚ ನನ್ನ ತೆಪ್ಪೋದು ಪೂರ ಅವರ ಚೆಕ್ ಮಾಡ್ಬಿಡು ಎಲ್ಲಿಡ್ದಕ್ಕ ಕಾಣಿಡ್ದಕ್ಕ ಸುರುವಿ ಬೇಲೆ ದಿನ ಶುರುವಾತನು ಚಟ್ಟಿ ಸಾಮಾನು ದೆಕ್ಕುನ ಬರ್ತದೆ ಮುಳಿತೆ ಕೂಡ ಬೇಲೆ ಸ್ಟಾರ್ಟ್ ಆಗ ಅಂಚನೆ ಫಂಕ್ಷನ್ ನನ್ನಾಗ ಅಂಚನೆದ ರಾತ್ರಿ ಪಗಲಿ ಮಲ್ತನಲ್ಲ ಮುಗಿಯುಜಿ ಬಟ್ ಒಂಜಿ ಜಾಲಿ ಅಂಚ ಅಟ್ಟಿ ತಮ್ಮನಗ ಆಲ್ಮೋಸ್ಟ್ ನಮ್ಮ ಒಂಜಿ ನಮ್ಮ ಫ್ಯಾಮಿಲಿದ ಒಂಜಿ ಸಾಧಾರಣ ಫಂಕ್ಷನ್ ಮುಗಿಂದು ಲೆಕ್ಕ ಅದ ಐದಕ್ಕ ಬರಡು ನನ್ನ ಮಸ್ತ್ ಸಮಯ ನನ್ನ ಕಾಪಾಡ ಕಾಂಚ ಮತ್ತೆ ಇಲ್ಲೆಲ್ಲೇ ಬರ್ತೀರ ಮತ್ತೆ ಬರೋದು ಇಲ್ಲೆಲ್ಲೇ ಫಂಕ್ಷನ್ ಉಂಟು ಮಲ್ಲ ಫಂಕ್ಷನ್ ಮದಿ ಮೇಡ್ದು ಬಕ್ಕಂದು ಏನಂದು ಓ ಭಯ್ಯ ಬರಿಕ ಪೋ ಭಯ್ಯ
ತೂಲೆ ನಮ್ಮ ಗಾಡಿ ದೆಕ್ಕುನ ದೆಟ್ ಮಿಷಂಡ್ ನಮ್ಮ ಜಾಲ ದೆಕ್ಕುವ ಇಂಚಿನ ಐಡಿಯಾ ಮಾತ್ರ ನಮ್ಮ ಇಂಡಿಯಾ ಬಿಡ್ದು ಬಿದೇ ಬೈರವಲ್ಲಿ ಇಂಟರ್ಲಾಕ್ ದೆಕ್ಕುತ್ತಿದ್ದಾರೆ ಇಬ್ಬರು. ಹಾಂ ಮಕ್ಕಳು ಖಾಲಿ 2 ತಿಂಗಳು ಕುಲ್ಲೆರ ಓಪನ್ ಆಯ್ತು ಪೂರ ಕ್ಲೀನ್ ಮಂತ್ ಪೋಡ್ಬೇಕಾ. ಹಾಂ ಫುಲ್ಲು ಕ್ಲೀನ್ ಆವಡು ಸೋಕ ಆವಡು. ನಿಧಿ ಸುಬ್ಬಯ್ಯ, ದಾನೆ ಸುಬ್ಬಯ್ಯ, ನಿಧಿ ಸುಬ್ಬಯ್ಯ ನಮ್ಮ ಕುತ್ತಾರು ಮೂಲದ ಕೊಲ್ಪೆದ ಬೈಲು, ಕುತ್ತಾರು ಮೂಲದ ಬೆಳ್ತಂಗಡಿಯ ಯುವತಿ. ಕೊಲ್ಪೆದ ಬೈಲಿನಲ್ಲಿ ಇವರು ಕಾಣ ಸಿಗುತ್ತಾರೆ. ಆಮೇಲೆ ಲೋಕೇಶರನ ಪುತ್ರಿ. ಇದೊಂದು ಕಿನ್ನಿ, ಇದರ ಹೆಸರು ನನಗೆ ಮರ್ತೋಗಿದೆ. ಯದ್ವಿ. ಹಾಯ್ ಹಾಯ್ ಯದ್ವಿ. ಹಾಯ್ ಯದ್ವಿ. ಮದಿಮಾಲ ಎಂಕ ಫುಲ್ ಫೋಕಸ್ ಮಾಡ್ತವ ಜಾವಡಿ ಎಂಕ್ಲಿಗೆ. ಮದಿಮಾಲ ಫುಲ್ ಹೈಲೈಟ್ ಆವಡು 360 ಡಿಗ್ರಿ ತಿರುಗೊಂದಿಲ್ಲ ಅಲ್ಲಿ. ಆಮೇಲೆ ಇಂಚ ಬಣ್ಣ ಮೋನೆ ತಿರುಗೊಂದಿಲ್ಲ ಅಂದ ಅಂದ ಮೋನೆ ಫುಲ್ ಆಮೆಕ್ ಮಾರ್ರೆ ಅಲ್ಲ ತೋಜು ನೆಜ್ಜಿ ಅಲ್ಲ ಮರಿ ಅದು ಪೋಪಿಂದ ಅದು ಇಷ್ಟ ಎಂಚ ಈ ನಮನೆ ತೂದು ಎಂಗೆಲ್ಲ ಮದಿಮೆದ ಆಲ್ಬಮ್ ರೆಡಿ ಆಗ್ತದೆ ತುಲೆ ಮಾತಿಲ್ಲ ಆಲ್ಬಮ್ ಮಲ್ತು ಕೊರ್ದು ಎಂಕಲ ಮದಿಮೆದ ಆಲ್ಬಮ್ ರೆಡಿ ಆಯ್ನಿ ಇಂದು ಆಟಿಗೆ ಎತ್ತಿರ ನನಗ ಪೋಯ್ ಸರ್ತಿ ಅಣ್ಣನ ಮದಿಮೆ ಇಡ್ಲ ಅಂಜನೆ ಆಟಿಗಾನ ಕೊಂಚ ಆಲ್ಬಮ್ ರೆಡಿ ಮಲ್ದ ಅಂಜನೆ ಈ ಸಾರಿ ಎಂಕಲ್ ಅಂಚನೆ ಅದನ್ನು ಆಲ್ಬಮ್ ರೆಡಿ ಆಯ್ರೆ ಆಟಿ ಮುಟ್ಟ ಬರೋಡಾಂಡು ಅಂಚ ಆಲ್ಬಮ್ ಫುಲ್ ರೆಡಿ ಆತಂಡು ತಿಗಲೆ ಕಟ್ನ ಸರಿ ಯಾವನದು ತಿಗಲೆದಂಜಿ ಉಂಡದ ತಿಗಲೆದಲ್ಲಿ ಉಂಡು ಇಡೀಗೆ ಬರ್ತದೆ ಮುಲ್ಪಣ್ಣು ಹಾಂ ದೇ ವಾನಡ ದಾದಾನ್ ಅಂಡೆಲ ಮಂಡೆಲ ಅಂಡೆಲ ಮಂಡೆಲನ ಅಂಡೆ ಉಪ್ಪಂದು ಏಪಿ ಹೆಂಗಂಡು ಬತ್ತು ದಾಯ್ತು ಅಂತ ಹೋಗ ಲೈಟ್ ಬರ್ದು ಒಂದು ಅಂದ ಅಂದಿ ಐನೇ ಮೀನು ಇನ್ನು ಒಂದು ಕೊರಪು ನಾನು ಮೊಕಲೇ ಮಂಗ ನಂಗ್ಲೆ ಗೊತ್ತಜ್ಜ ಅಂದಿ ಮಂಜಲ್ದಿರೇನು ಫುಲ್ ಒಂದು ಮಲ್ತದು ದೊಂಬುಡು ಉಣ್ಗಾದು ಐಕೆ ದಾದ ಒಂದು ಎಕ್ಸ್ಟ್ರಾ ಪಾಡಿರು ಅವ ದಿಪ್ಪಾರ ತಂಬಾಕು ಧೈರ್ಯ ತಂಬಾಕು ಧೈರ್ಯ అబ్బో ఎంత పోపులుతుందా కొంచెం తూల జస్ట్ తూల ತಾರೆ ತಿರ್ಗುಣ ಎಂಚ ಅವು ಇಜ್ಜಂದನೆ ಕಳೆದ್ರೆ ಸಾರಿ ಏನು ಪಟಿಗ್ರಿ ತಿರುಗದ ಆತಂಡಿ ತಾರೆ తింటుంది లాలీపాప్ తిన్నది ఏబీ మక్కలు లాలీపాప్ తిన్నది ఏబీ లాలీపప్పు ಮೀನು ಪ್ರಿಪರೇಷನ್ ಆತಜಿ ಮೀನು ಪ್ರಿಪರೇಷನ್ ಅಬ್ಬೋ ಕಾರ್ ಬಚ್ಚನ್ ಸಿಕ್ಕಿ ಬಿದ್ದದ್ದು ಕಲ್ಲಿ ಜೋಗಲ್ ಪೂರ ಲೈನ್ ಲಾಲಿಪಾಪ್ ತಿನ್ನೊಂದುಲ್ಲ ಲಾಲಿಪಾಪ್ ಪೀಪಲ್ಸ್ ಕಬಾಬ್ ತೊನ್ನದ ಏನು ಮಿಕ್ಸ್ ಕಂಪ್ಲೀಟ್ ಕಬಾಬ್ ఉన్నది అర్ధ కేజీ ತೊಂಡು ಅರ್ಧ కేಜీ ತಗನ ಇದೀನಿ ಹಾಂ ಓ ತನಸ್ವಿ ದಾನೆ ತನಸ್ವಿ
ಓ ದೇವರಿ ಜೋಕಲ್ ನಡಿ ಗೊತ್ತಾಗ್ಬಿಟ್ಟಿದೆ ಕನ್ಫ್ಯೂಸ್ ಆಗ್ಕೊಂಡು ಪೂರ ಒಂಜೆಲ್ಲ ಕದೋಜುವ ಯಾನು ತನಸ್ಸು ಓಲಲ್ಲ ನೋಡ್ರಿ ಅಮ್ಮೆ ರೀಸನ್ ಹತ್ತಿರ ಒಳ್ಳೆರಿ ಎಲ್ಲರಲ್ಲೇರಾ ಸತ್ಯ ಬಂಡಲ್ಲ ತಾಲಿ ಪಂಡೈತೆ ಅಮ್ಮೇರೇನು ಪಕ್ಕಾಡೆ ಅಂತ ಟೀಚರ್ ಕಾಣ್ತೀನ ಈ ಭಯಂಕರ ಮಾರೈತಿ ನಿನ್ನ ಫ್ರೆಂಡ್ಸ್ ನಾಗಲಿ ಯೂಟ್ಯೂಬ್ ತೂತಿರಿಗೆ ನೀನೇ ಅಂದ ಓ ಆವೋಲೆ ಪಗ ಈ ಭಯಂಕರ ಅವನಿಕೊಬ್ಬ ಫ್ಯಾನ್ಸ್ ಉಳ್ಳಿರಂದಾಂಡಿ ಅಂದ ಸಮ್ಮ ನಾನು ಬರಲ್ಲ ಕಾಸೆ ಜನ ಮಗ ಮಾರ ಓ ಟಿವಿ ನಲ್ಲ ಟಿವಿ ಇಚ್ಚತ ದಾ ಏರೆಗೆ ಟಿವಿ ಪೂರ ಇತ್ತಂದು ಇದೆಯಾ ತಡಪೆ ಏನಾಟ್ರ ಪ್ರಮಿತ್ ದದನ್ ಮೊಬೈಲ್ ಫುಲ್ ಅಪ್ಡೇಟ್ ಅದೇ ಮೊಬೈಲ್ ಇಂಜನೆ ಪೂರೈತೆ ಆರು ಅಪ್ಡೇಟ್ ಆತಿರು ಇದ ಕೇಬಲ್ ಹೋಯ್ತು ಹೋಗ್ತೀನಿ ಅಂದ್ ಒಂಜಿ ಭಂಡ ಅರ್ಥ ಆಪಜಿ ಮೇ ಜೋಕ್ಲಿಗೆ ಹಾಂ ಒಂಜಿ ವಾರ ಯಾನೆ ಅರ್ಧ ಇರತ್ತೆ 2 ವಾರ ಬೋಡದಿ ಬುಡ್ದು ಬೋಪಿನಾತ 2 ವಾರ ಮನೆ ತೊಲಿಯ ಅಲಿಯ ಮನೆ ತೊಲಿಯ ಅಲಿಯ ಅಲ್ಪ ಪನ್ಪಣೆ ಅಲಿಯ ಆರು ಪನ್ಪಣೆ ಮಾಮಿ ಅಲಿಯ ಮನೆ ತೊಲಿಯ ಬಣ್ಣ ಕೊಂಚ ಸೋಕು ಈತ ಮಾತ ಮಾಲ್ತದ ಒಂಜಿ ಮುಖ ನರಕ್ಕ ತೋಜರ ಬಲ್ಯತೆ ಈತ ಸೋಕುದೊಂಜಿ ಜಾಲು ಇಂದು ಇನಿ ಎಲ್ಲ 2 ದಿನ ಪೊರ್ಲು ಒಪ್ಪುಂಡು ಬೊಕಾಯಿ ಬೊಕ ಅಲ್ಪ ಅಲ್ಪ ತಾರೈ ಅಲ್ಪ ಅಲ್ಪ ದೋಣಿ ಸ್ವಲ್ಪ ಗೋಣಿ ಅಂಚನೆ ಯಥಾಸ್ಥಿತಿಗೆ ನಿಗಲೆ ಆಪುಂಡ ಡೈಲಿ ಸಮಾನ ಮಲ್ಪಲೆ ಪೊರ್ಲು ಪುಂಡ ಡೈಲಿ ಸಮ್ಮನೆ ಮಾಡ್ಬೇಕಾಯ್ತಾ ಅವಾಗ ಚಂದ ಇರ್ತದೆ ನೇನು ಒಂಜಿ ಓಲಾನ ದೀಕನಮೆ ನೀನೇನು ಮಾಡ್ತಾ ಇದ್ದೀಯಾ ಬೆಜಕ್ರೆ ಪಕ್ಕಿ ಬೆಜಕ್ರೆ ತನಸ್ಸಿ ಬೆಜಕ್ರೆ ತನಸ್ವಿ ಎಂತ ಮಾಡುದು ಮಾತಾ ಜೋಕ್ಲು ಸೇರ್ದು ತೂಲ ಒಂಜಿ ಸಾಮ್ರಾಜ್ಯನೇ ಕಟ್ಟೋಲೆಕ್ಕ ತೋಜುನು ಲಾಟ್ಸ್ ಆಫ್ ಬಿನ್ನೇರು ಪೂರ ಬೈದೇರಿಲ್ಲಡೆ ಭಯಂಕರ ಗೌಜಿರು ಪೂರ ಬೇಲೆ ಅವನುಂಡು ತನಸ್ಸಿ ಬೈದಲು ಅದು ಜೋಕ್ಲು ಮಾತ ಬೈದ ಸುಮಾರು ಅಂತ ಬಾರಿ ಪ್ರಿಪರೇಷನ್ ಅವನು ಒಂಜಿ ಆಟಿ ಸಂಬಂಧ ತೂಲೆ ಇಂಚಿನ ಮಾತ ಪ್ರಿಪರೇಷನ್ ಭಯಂಕರ ಮೊಕಲ್ನ ಭಯಂಕರತೆ ಏರಿಯಾ ಸೇಫ್ ಜಾಗ ಅಡಿ ಏರ್ಲ ಹೊರ ಏರ್ ಅವಳು ಕಡಪನೆ ಕಾಲಿ ದೈ ಕಡಪನಾಕ್ ಲೆಪ್ಪನೆ ಕರ್ಮಾರ್ದ ಗುಡ್ಡೆ ಅಂದ್ ಹಾಂ ತಾಟಿ ಅದ ಹೆಂಗೆ ಬರಂಕೊಂಡು ಹೊರ ಇತ್ತೆಚ್ಚು ಮದಿಮೆ ಬೇಕ ಕಮ್ಮಿ ಆಂಡ್ ಸೇಲ್ ಆಂಡ್ ನಾಂಡ ಕುಲೆಕ್ ಕುಲೆಕಾನ ಈತನಟ ಸಿಂಗಲ್ ಆದಿತ್ತಿ ನಾನು ಆಯ್ಜಿ ಇಂದು ಎಂಕದೀನಿ ಇರಗತ್ತೆ ಅತಿ ಅತಿಯ ಕುಲ್ಲೆ ಮರ್ಯಾದಿ ಒಂಜಿ ದಿನ ಒಪ್ಪನದ ಮರ್ಯಾದೆ ಓ ಅವಂಚನೆ ಸೈಡ್ ಪ್ಲೀಸ್ ದೊಡ್ಡ ಮರಮಲ್ನಾಗ್ಲಿ ಆಟಿ ಗುಲ್ಲೆರ ಬೋಪು ನಾವು ಮುಂಚೆ ಕಟ್ಮಂತಂದುಲ್ಲ ಬಿಫೋರ್ ಒನ್ ಡೇ ಬಿಫೋರ ಆಪೆ ಜೋಕುಲು ಬಾ ದೇವ್ರೆ ಇಂಚಿನ ಜೋಕುಲು ಹೊಲ್ಲದಿಕಾಯ ಇಂಚಿನ ಜೋಕುಲು ಹೊಲ್ಲದಿಕಾಯದೆ
ಅಮೇರಿಕನ್ ಬ್ರೀಡ್ಸ್ ಇಂಗ್ಲೀಷ್ ಹಾಕಲಿ ಅಂದ ರಿಯಾಲಿ ಎಂಗಲ್ ತೊಲು ನಮ್ಮ ಫೇಮಸ್ ಅನ್ನಾಗ ನಮ್ಮ ಮೂಲ ಅರ್ಧ ಭಾಷೆಗೆ ಆಸೈಕ್ಯ ಮಾಡ್ರಿ ಡಾಕ್ಟರ್ ಐಡಿ ಓಪನೆ ವಿಶ್ವ ತಿರುಗುನೆ ನಮ್ಮ ಮೂಲ ವಿಶ್ವ ತಿರುಗುನ ಮುಡ್ದು ಮೊರತನೆ ಓಪನೆ ಅಪರೂಪ ಕೊರ ಲಕ್ಷ ಬರ್ಬಂಡ ಹಾಂ ಬಗ ನಮ್ಮ ಮೂಲ ತೀರೇ ಬಾಯ್ ಬಿಸಿರ್ಬೇಕಾಯ್ತು ನಮ್ಮ ವಿಶ್ವ ತಿರುಗುನೆ ಅಪ್ಪ ನಮ್ಮ ಓ ಅಡೆ ಓಪನ್ ಬುರ್ಚು ಮಗ ಅಡೆ ಬೂಚು ಮಗ ಒಬ್ಬ ಅವ್ಳು ಕಾಡಲ್ದ ನೀರು ಮಗ ಮೇಲೆಗೆ ಹಾಕೋ ಮಗ ನಿಕ್ಲೆ ಅನ್ಕೊಂಡು ನೋವು ಮಗ ಅನ್ಲಿ ವಿಶ್ವ ತಿರುಗು ನೆಂಚ ಬಾರಿ ಬಂಗ ಅಂಚ ಮಾತ ತಗೊಂಡ ಆಪುಜಿ ಅವು ಪುರ ಆಯ ಬರ ತುಲ ಆಯ ಏತು ವರ್ಷ ಒಪ್ಪು ಗೊತ್ತುಂಡೆ ಹಾಂ 23 ವರ್ಷ ಅನ್ನದಾನ ಜವನ್ಯ ಹಾಂ ಆಯ್ಗೆ ಡಿಯರ್ ಬ್ರೋ ಡಾಕ್ಟರ್ ಬ್ರೋಗು 23 ವರ್ಷ ಅನ್ನದಾನ ಜವನ್ಯ ಆಯ ಒಂದು ಚಾಲೆಂಜ್ ಬಾರ್ದು ಇಡೀ ಪ್ರಪಂಚ ಹಾಂ ನಮಸ್ಕಾರ ದೇವರು ಆನಂದ ಭಟ್ರೈ ಹಾಂ ಅಂತೀವಿ ಭಯಂಕರ ಕರ್ನಾಟಕದ ಹಾಂ ಇಡೀ ವರ್ಲ್ಡ್ ತಿರ್ಗೊಂದಲ್ಲಿ ಮಾತ್ರ ಅಡ್ಡ ಇನ್ಫಾರ್ಮೇಶನ್ ಏನು ಕರೆಕ್ಟ್ ಪನ್ಪಿ ನೀಟಾದ ಬೋಡಾಯನಾತಿ ಕ್ಲೀನ್ ಆದುಂಡೆ ಬೊಕ ಬೊಕ ಗೂಗಲ್ ಟ್ರಾನ್ಸ್ಲೇಟ್ ಮಾತು ಯೂಸ್ ಮಾಡ್ತು ಮಾತು ಹಾಗೆ ಒಂಜಿ ದಿಕ್ಕಡೆ ಪೋಯಿನವಳು ಉಂಡದ ಶಿಪ್ ಉಡದ ಅನ್ನ ಅಕ್ಲು ಪೆಗ್ಗ ಪಾಡು ನಿಂತೀರಿ ಮೇನು ಕುಲ್ಲತ್ತು ಪಾಡುವನ ಚೂರು ನಾವು ಅದೆಲ್ಲ ಇಲ್ಲ ನಾವು ಅದೆಲ್ಲ ಹಾಕೋದಿಲ್ಲ ಹಾಂ ಶಿಪ್ದೆಲ್ಲ ಮಜಾ ಎಡ್ಡ ನನ್ಪೆ ಮಾತ್ರ ಎಡ್ಡ ಖರ್ಚು ಅನ್ಪೆ ಆಗ ಅವೇ ಲೈಫ್ ಆದ ಹೋತುಂಗ ಅದಾನೆ ఆయన ಬೇಲೆನೆ ಅವಿ ನಮ್ಮ ಮೂಲು ತಿಂಗಳಿಗೆ ಲೋನ್ ಕಟ್ಟು ನಗಲಿಗೆ ಮಾತಾ ಒಂದು ಇಚ್ಚಿ ಸಾಧಾರಣ ಆಗಿತ್ತೆ ಪ್ರಪಂಚ ತಿರುಗೇರಿ ಈಗ ವರ್ಷ ಎತ್ತು ಬೋಡು ಒಂಜಿ ಪ್ರಪಂಚ ಇಡೀ ತಿರುಗೋಡು ನನ್ನ ಆಯನ ಬೊಕ್ಕ ಆತ ಇತ್ತ ವ್ಯೂವರ್ಸ್ ನಗ್ಲುಲ್ಲೇರದು ಎಂಚಿನ ಮಂಡೆ ಕರೆಕ್ಟ್ ಉಂಡು ಎಂಚ ಮಲ್ಪೋಡು ಬಂಡದು ಬಾರಿ ಗೌಜಿ ಇದು ಆಟಿ ತಮ್ಮ ನಡು ದುಂಬಿ ಭಯಂಕರ ಗೌಜಿ ಉಂಟು ದುಮ್ರಣಿ ಭಯಂಕರ ಗೌಜಿ ಫ್ರೈ ಮಾತಾ ಒಂದುಂಟು ನಮ್ಮ ಸಸಿ ಅಕ್ಕನ ಸ್ಪೆಷಲ್ ಫ್ರೈ ಸಸಿಕಲಾ ಬಂಗಡೆ ಫ್ರೈ ಸಸಿಕಲಾ ಬಂಗಡೆ ಫ್ರೈ apa konye lolo na majimalu lolo majimalu lolo ನವರಿಂದ ಈಗಾಗಲೇ ನೃತ್ಯ ಜಪ್ಪುಣ ಈತ ಬೇಗ ನಮ್ಮ ಮನೆಯಲ್ಲಿ ಪಜೆ ಹಾಕುವ ಎಂತೆಲ್ಲ ಆಗ್ತಾ ಉಂಟು ಮಕ್ಕಳೇ ಎಂತ ಇದು ಊಟ ಆಗ್ಲಿಲ್ಲವ ನಿಮ್ಮದು ಬೇಗ ಬೇಗ ಊಟ ಮಾಡಬೇಕು ಮತ್ತೆ ಮಾಡಿ ಬೇಗ ಮಲಗಿ ನಾಳೆ ಬೆಳಿಗ್ಗೆಲ್ಲ ಬೇಗ ಎದ್ದು ಕಜ್ಜಿಪೆಲ್ಲ ಮಾಡಲಿಕ್ಕೆ ಉಂಟು ಕಜ್ಜಿಪೆಲ್ಲ ನಾಳೆ ಬೇಗ ಮಾಡಬೇಕು ನೀವು ಮತ್ತೆ ಯಾರು ಅವರಿಗೆಲ್ಲ ಆಗಲಿಕ್ಕೆ ಇಲ್ಲ ನೀವು ಒಂದು ನಿಮ್ಮ ನಂಬಿ ಅಲ್ಲ ನಾವು ಕರೆದದ್ದು ಇವತ್ತು ಬರಲಿಕ್ಕೆ ಮತ್ತೆ ದುಮನಾಣಿ ಬರಲಿಕ್ಕೆ ಎಂತ ಕೇಳಿದ್ದು ನಾವು ನಾಳೆ ಕಜಿಪು ಆಡಲಿಕ್ಕೆ ಹೌದಾ ಓಕೆ ಅವೇ ಮಾತಾಯ್ತು ಆಲ್ಮೋಸ್ಟ್ ಸುಮಾರು ಐಟಮ್ ಮಾತ ಕನೆಯರಿತ್ತನು ಮಸ್ತ್ ಬೇಳೆ ಮತ್ತು ಅದು ಇತ್ತೆ ಪೊರ್ತು ಒಂದು 10 ಗಂಟೆ ಒಂದು ಬತ್ತನು ಪೊಕ್ಕ ದಾಲಜ್ಜಿ ಎಂಗ್ಲು ನನ್ನ ಎಲ್ಲದ ಪ್ರಿಪ್ರೇಷನ್ ಮತ್ತು ಆಯರಂಡು ಆಯ್ತವೆ ಲಾಗ್ಲ ನಿಕ್ಲೆ ತೋಜಾವ ಬೊಕ್ಕ ನಮ್ಮ ಚಾನಲ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಆಯ್ನದು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ನನ್ನ ಮೀಯೋಡು ನನ್ನ ಪೂರ ಮನಸ್ಸು ಮಾತ ನನ್ನ ಓಡು ಓಕೆ ಅವಾಗ ಈ ಲಾಗಿನ ಇಡೆಗೆ ಏನು ಮಾಡ್ತದಲ್ಲ ನೆಕ್ಸ್ಟ್ ಲಾಗ್ ತೆಗಿಗ ಆತನ ಟೇಕ್ ಕೇರ್ ಬೈ ಸಿ ಯು